ಬೀರಪ್ಪ ಪನಾದೆ ಈಜನೊಂಜಿ ಪುಲ್ಯ ಕಾಂಡ ಲಕ್ಕದ ಕುಟ್ಟಿಗನ್ನ ಗೊಬ್ಬರ ಪೋಯಿನಾಡ ಬೊಕ್ಕದಾಲ ಈಜನಕ್ಕೆ ಬೊಚ್ಚಿ ಚಾಯ ಬೊಂಡ ಬೊಡಿತಿ ಮಲ್ತದ್ದು ಸೈಯಾಡು ಪೇತದಾಲ ಮಂಡೆ ಬೆಚ್ಚಜ್ಜಿ ದೊನ್ನೆದಲ ಕುಟ್ಟಿತಲೊಂಜಿ ಮಂಡೆ ಬೆಚ್ಚ ಸಂತೆದ ಮತ ನೇ ದೂರ ನೀರು ಪಂಡ್ರೆ ಬೇರೆ ಚಾಯ ನಮ್ಮೆ ಮಾಡ್ತೀರಾ ಯಾನಿಡೆ ಕುಟ್ಟಿದೊಂದ ಗೊಬ್ಬರ ಪೋಯಿನಂದು ಇಂದೇ ಇದು ಪುಲ್ಯ ಕಾಂಡ ಲಕ್ಕದ ಚಾಯ ಪನ ಕೊಡ್ದು ಕುಟ್ಟಿದನ್ನ ಒಬ್ಬರು ಪೋತಾರತೀರಿ ಇಂದೇ ಮರ್ಲೀರಿ ಇರೇ ಕುಟ್ಟಿದಲ್ಲ ದೊನ್ನೆದಲ್ಲ ಬುಂಡ ಬೇತ ಒಯ್ತಲ ಮಂಡೆ ಬೆಚ್ಚಜ್ಜಿ ಇಲ್ಲೊಂಜಿ ಬೊಡೆದ್ದಿಲ್ಲ ನಂಚಿತನ ದಾಲ ಗ್ಯಾನೆಜ್ಜತೀರಿ ದಾದ ಅವಸ್ಥೆ ಮಾರಿ ಈ ಬೊಡೆದ್ದಿ ಇತ್ತಿನಂಡ ಪಂಡ ಕುಟ್ಟಿದನ್ನ ಒಬ್ಬರ ಬಲ್ಯ ಅಂದು ಕರ್ಮದ ಮತ